ದನಿ ಅಪಗ ಮೂಲ ಆವಿಲ್ ಮಿಲ್ಕ್ ಬಾರಿ ಎಟ್ಟೆ ಮಲ್ಪುವೆರ್ ಅಂದ್ ಕೇಂದೇರ್. ಒಂಜಿ ನಮಕ್ ಆವಿಲ್ ಮಿಲ್ಕ್ ಬಾಡ್ಲೆ. ಎಸ್, ಇದು ನಮ್ಮ ಒಂಜಿ ಗೋಲಿ ಸೋಡಾ ಆರ್ಡರ್ ಮಂದ, ಅಂಚನೆ ಆವಿಲ್ ಮಿಲ್ಕ್ ಆರ್ಡರ್ ಮಂದ. ಎಂಚ ಪ್ರಿಪೇರ್ ಮಲ್ಪುವೆರ್ ಅಂದ್ ತೋಜ್ಪಾವನಿಕ್ಲೆಗ್. ಮೈಸೂರು ಪರಂದಡೆ ಮಲ್ಪರ. ಮೈಸೂರು ಪರಂದು ಮಾತ್ರನೇ ಕದೊಲಿ. ನೆಕ್ಸ್ಟ್ ಬಂದ್ಬಿನಿ ಕುಟ್ಟುನ ಪ್ರೋಸೆಸ್. ಮೇಕಿಂಗ್ ಪ್ರೋಸೆಸ್ ಮಾತ್ರ ಆಸಮ್. ನಮ್ಮ ಇನಿ ಆರ್ಡರ್ ಮಂತಿನ ಆವಿಲ್ ಮಿಲ್ಕ್ ರೆಡಿ ಆತದು. ಬಾರಿ ಸೋಕಾತುಂಡು, ನಿಕುಲ ತಿಂದು ಬಾರ್ದು. ಬಜಿಲ್ ಪಾರ್ಟ್ನರ್ ದಾತ್ರ ಗೌತಮ್ ಮಸ್ತ್ ಇಷ್ಟ. Welcome back to another episode of ನಮ್ಮ ಮೀಡಿಯಾ. ನಮ್ಮ ಇನಿ ಬಾಂದೇಲ್ ದಡೆ ಬೈದ. ಮುಲ್ಪ ಒಂಜಿ ಕುಲ್ಕಿ ಶರ್ಬತ್ ತಿಕ್ಕುನ ಒಂಜಿ ಎಡ್ಡೆ ಫೇಮಸ್ ಪ್ಲೇಸ್ ಉಂಡು. ಅಲ್ಪ ಎನ್ನ ಫ್ರೆಂಡ್ ಪದ್ದು ಲೆತೊಂಬೈದೆ. ಅಂಚನೆ ವೆರೈಟಿಲ ಉಂಡು ಮೂಲು. ಹ್ಮ್. ಆವಿಲ್ ಮಿಲ್ಕ್ ಮಲ್ಪುವೆರ್, ಗೋಲಿ ಸೋಡಾ ಉಂಡು, ಡಿಫ್ರೆಂಟ್ ಡಿಫ್ರೆಂಟ್ ಫ್ಲೇವರ್ಸ್ ಉಂಡು. ಹ್ಮ್. ಎಂಚ ಮಲ್ಪುವೆರ್, ಎಂಚ ಟೇಸ್ಟ್ ಉಂಡು, ನಮ್ಮ ಇನಿ ತಿಂದು ಪನ್ಪ. ಅಂದು ಮುಲ್ತ ಪುದರ್ ಕಿಂಗ್ಸ್ ಹಬ್ ಅಂದು. ಬಾಂದೇಲ್ದ ರೋಡ್ ಸೈಡ್ ಉಂಡು, ಪೂರೆಗ್ಲ ಗೊತ್ತುಂಡು. ಸೊ ಲೊಕೇಶನ್ ಡಿಸ್ಕ್ರಿಪ್ಷನ್ ಎಲ್ಲ ಕೊರ್ತಾ, ಬಲೆ ಪೋಯ್. ದಾನಿ ದಾದಾ ಮತ್ತೆ ಐಟಮ್ ಉಂಡು? ಇತ್ತ ಸೋಡಾ ಸರ್ಬತ್, ಅವಿಲ್ ಮಿಲ್ಕ್, ಕುಲ್ಕಿ ಸರ್ಬತ್. ಓಕೆ, ಬೇತೆ? ಮತ್ತೆ ಗೋಲಿ ಸೋಡಾ ಉಂಡು. ಗೋಲಿ ಸೋಡಾ. ದನಿ ಅಪಗ ಮೂಲ ಆವಿಲ್ ಮಿಲ್ಕ್ ಬಾರಿ ಎಟ್ಟೆ ಮಲ್ಪುವೆರ್ ಅಂತ ಕೇಂದೇರ್. ಒಂಜಿ ನಮಕ್ ಆವಿಲ್ ಮಿಲ್ಕ್ ಬಾಡ್ಲೆ. ಎಸ್, ಇದು ನಮ್ಮ ಒಂಜಿ ಗೋಲಿ ಸೋಡಾ ಆರ್ಡರ್ ಮಂದ, ಅಂಚನೆ ಆವಿಲ್ ಮಿಲ್ಕ್ ಆರ್ಡರ್ ಮಂದ. ಎಂಚ ಪ್ರಿಪೇರ್ ಮಲ್ಪುವೆರ್ ಅಂತ ತೋಜ್ಪಾವನಿಕ್ಲೆಗ್. ಪೋಯ್. ಪದ್ದುಗು ಸೋಡಾ ಪಂಡ ದುಂಬುಡ್ಲ ಮಸ್ತ್ ಇಷ್ಟ. He loves soda. Goli soda. ಯಾ ಯಾ, ಕುಲುಕ್ಕಿ ಅದೇ. ಒಂಜಿ ಗೋಲಿ ಸೋಡಾ ಕೊರ್ಪೆ. ಗೋಲಿ ಹಾ, ಗೋಲಿ ಸೋಡಾ ಸೋಡಾ. ಸೌಂಡ್ ಬರಡು ಗೋಲಿ ಸೋಡಾ. ಎಸ್. ಸಬಸ್. ಮೈಸೂರು ಪರಂದಡೆ ಮಲ್ಪರ. ಮೈಸೂರು ಪರಂದು ಮಾತ್ರನೇ ಕದೊಲಿ. ಆಪುಜಿ. ಕದೊಲಿ ಡಾಪುಜ. ಕದೊಲಿ ಡಾಪ್. ಓಕೆ. ಮೈಸೂರುಡೆ ಒಂದು ಎಡ್ಡೆ ಸೊ ಆಪು. ನಿಕ್ಲೆಗ್ ಇಲ್ಲಲ್ಲಿ ಮೀನ್ ಟ್ರೈ ಮಲ್ಪುನ ವೀಡಿಯೋ ತೂಲೆ. ಮೈಸೂರು ಪರ್ದು ಮಾತ್ರ, ಕದೊಲಿಗೆ ಒಬ್ಜೆಕ್ಷನ್ ಉಂಡು. ತಾತದ್ಲ ನೇಂದ್ರ ಮಿನಿ ಪಾಡಡೆ. ಐಜಿ ವೆರೈಟಿ ಬರುಯ. ಆ್ಯಕ್ಚುಲಿ ಅದೊಂದು ಪೂರ ಕೇರಳದತೆ. ಹಾ. ಅದೇ ಕೆಲವರು ಪನ್ಪೇರು ಮಲಬಾರ್ ಕೇರಳ ಅಂದ್ ಅದೇ. ಮಲಬಾರ್ ಜಾಸ್ತಿ. ಸೊ ಒಂದು ಇತ್ತ ಪರಂದು ಪಾಡ್ದ. ಹಾಂ. ಒಂದಕ್ಕೆ ಸಕ್ಕರೆ ಮಿಕ್ಸ್ ಮಾಡ್ಕೊಡು. ತೆಲ್ಪುಡು ಸಕ್ಕರೆ ಒಂಜಿ 2 ಚಮಚ. ಓಕೆ. ನೆಕ್ಸ್ಟ್ ಪನ್ಪಿನಿ ಕುಟ್ಟುನ ಪ್ರೋಸೆಸ್. ಅವಿಂಚ ಮಿಕ್ಸಿಡ್ ಪಾಟ್ನ ಫ್ಲೇವರ್ ಬರಂದೆ. ಮಿಕ್ಸಿದ ಸರಿ ಆಗ್ತದೆ. ಸರಿ ಆಪುಜಿ. ಒಂದು ಒಂಥರ ತಿನ್ನಲ್ಲ. ಈ ಮಿಕ್ಸ್ಡ್ ಬಾರ್. ಜಸ್ಟ್ ಏನು ಜನಕ್ಲೆ ಡೌಟ್ ಪೂಜ ಇಲ್ಲ ಮಲ್ಪುನಾಗ ಇಂಚ ಕುಟ್ಟರ ಆಪುಂಡ. ಅವು ಇಲ್ಲಡ್ ಮಲ್ಪುನ ಒಬ್ರು ಹಾಕ್ಲೆ ಗೊತ್ತು. ಸೊ ಇಂಚ ಕುಟ್ಟುದು ದರಿಂದಾನೆ ಐತೊಂಜಿ ಟೇಸ್ಟೇ ಬೇತೆ. ಐಸ್. ಹಾಂ, ಒಂತೆ ಐಸ್ ಮಿಕ್ಸ್. ಮಲ್ಲದುಂಡು ಐಸ್. ಹ್ಞೂ, ದೊಂಡೆ ಬೇನೆ ತಿನ್ನಕ್ಲಿ ಪೂರ ಅಂತ ಬಂಗ. ದಾಲ. ದಾಯೆ? ಮಿಕ್ಸ್ ಮಾಡ್ಬಿಡತ್ತೆ ಡ್ರೈ. ಇನ್ನ ಪುದರ್ದಾದ ದಾನಿ? ಇಸ್ಮಾಯಿಲ್. ಇಸ್ಮಾಯಿಲ್ ಬಾಯ್, ಮೊಹಮ್ಮದ್ ಇಸ್ಮಾಯಿಲ್ ಬಾಯ್. ನಿಕ್ಲೆ ಬೋಂದೆಲ್ಗೆ ಎನಿ ಟೈಮ್ ಬರೋಲಿ. ಟೈಮಿಂಗ್ ಎಂಚ ದಾನಿ ಇದನ್ನ ಶಾಪ್ದ? 10 to 10. 10 to 10. Hmm. 10 ಗಂಟೆ 10. ಸಾದಿಡ್ ಪೋನಾಗ ಬಸ್ತ್ ಬಚ್ಚೆಂಡು ಸುಸ್ತಾಂಡು, ಹೆಲ್ದಿ ಫುಡ್ ಬೋಡ. ಬೋಡಾ. ಬಲೆ ಡೈಟಿಂಗ್ ಫುಡ್ ಬೋಡ, ಬಲೆ ಪೂರೆಲ್ಲ ಒಂಜೆಟ್ಟೆ ಮಿಕ್ಸ್ ಆದ್ ಬರ್ತದೆ ಆವಿಲ್ ಮಿಲ್ಕ್. ಅಂದೆ ಸಕ್ಕದ ಅದೊಂದು ಮಾತ್ರ ದಪ್ಪ ಬಜಿಲತೆ. ದಪ್ಪ ಬಜ್ಜಿಲ. ಬೊಕ್ಕ? ಆಲ್ ಮಿಲ್ಕ್ ಬಜ್ಜಿಲ ಬೇರೆ ಇರ್ತದೆ, ಬ್ಯಾತೆ ಇರ್ತದೆ ಫ್ರೈಡ್. ಒಂದು ಅವಿಲ್ ಮಿಲ್ಕ್ the ಬ್ಯಾತನೆ ಬಜಿಲತೆ, ದಪ್ಪ ಬಜಿಲತ್ತು. ಆವಿಲ್ ಲಾಸ್ಟ್ ಟೈಮ್ ಮಿಲ್ಕ್ ಏನ ಪಂದಿತ್ತೇರು. ಆವಿಲ್ ಮಿಲ್ಕ್ ಮಿಲ್ಕ್ದ ಬೇತನೆ ಬಜ್ಜಿಲ. ಹಾ. ಬಜ್ಜಿಲೆ. ಫ್ರೂಟಿ. ಟೂಟಿ ಫ್ರೂಟಿ ಒಂದು ಅಂಕೆಂದ ಐಸ್ ಕ್ರೀಮ್ ಕೂಡ ಮಾಡುವೇರು. ವಿಡಿಯೋನು ಕರೆಕ್ಟ್ ಆದ ವೀಕ್ಷಕರು ತೂರ ನಿಕ್ಲೆ. ಕಡಲೆ. ಕಡಲೆ, ನೆಲ ಕಡಲೆ ಚೋಲಿದೆ ಈ ದಿನ. ಸೊ ನಿಕ್ಲೆ ವೀಕ್ಷಕ ಕರೆಕ್ಟ್ ತುಂಡ ಇಲ್ಲ ಅಲ್ಲ ಒಂದು ಟ್ರೈ ಕೊಡೋದು ಆಯ್ತಾ? ಲಿಮಿಟೆಡ್ ಐಟಮ್ಸ್. ಇಲ್ಲಡ ಆವಿಲ್ ಮಿಲ್ಕ್ ಟ್ರೈ ಕೊಡುವೆ. ನಾನು ಪೈನಾಪಲ್ ಪಾಡುವೆ. ಪೈನಾಪಲ್ ಬಾಟ್ಲೆ. ಬಟರ್ ಸ್ಕಾಚ್ ಲ ಉಂಡು, ಸ್ಟ್ರಾಬೆರಿ ಲ ಉಂಡು, ಬ್ಲ್ಯಾಕ್ ಕರೆಂಟ್ ಲ. ಫ್ಲೇವರ್ ಉಂಡು. ಒಂದು ಪೈನಾಪಲ್. ಪೈನಾಪಲ್. ಎಸ್, ಪಾರ್ಲೆ. ಮೇಕಿಂಗ್ ಪ್ರೋಸೆಸ್ ಮಾತ್ರ ಆಸಮ್. ಹ್ಞೂ. ಸೂಪರ್. ವಿದೌಟ್ ಮಿಷಿನ್ ಪೂರ. Yes. Manual. ಪೂರ ಮ್ಯಾನ್ಯುವಲ್ ಅದು. ಲೋಕಲ್ ಮನ್ಪೇರು. ನಾರ್ಮಲ್ ಟೂಲ್ ಪೂರ ಯೂಸ್ ಮಾಡ್ತದೆ. ಯಾನ್ ಗುದ್ದಿನ ಪೆಟ್ಟು ತೂರೆ ಗೊತ್ತಾಂಡ ಇಂಕ ಅವು ಪೂರ ಆತ್ ಶೋಕು ಪೂರ ಆತನ. ಒಂದು ಚಪ್ಪೆ ಬೇರಾ. ಹಾ. ಓಕೆ, ಎಂಕೊಂದು ಫಸ್ಟ್ ಟೈಮ್ ಪರ್ಪ ನಿಸಾರ್ ಬಂದು ತೂದಿತ್ತು. ನಾ ವೀಡಿಯೋ ಕಮೆಂಟ್ ಪಾಡೋಡಿತ್ತೆ, ದುಬೈಡ್ ಉಳ್ಳಿತ್ತೆ. ಒಂಜಿ ಸ್ಕೂಪ್ ಐಸ್ ಕ್ರೀಮ್ ನಿಕ್ಲೆ ಓ ಫ್ಲೇವರ್ ಇಷ್ಟೊಂದು ಅವು ಪಾಡೋದು ಅಂಡ ವೆನಿಲ್ಲ ಅಂಡ. ಒಂಜಿ ಅರ್ಧ ಪೌಂಡ್. ಅರ್ಧ ಯಾವೆ? ಒಂಜಿ ಕಪ್ಪುಡು ಅರ್ಧ. ಅರ್ಧ cup. Ice cream flavour ಬರುವ. ಹಾ. ಅದೇ, ಹೌದು, ಸರಿ. ಈತೆನ ಪಾರ್ದು mixing. Mixing process. S ಅಡೆ. ಹಾಂ, ready. S. So okay. ನಮ್ಮ ಇನಿ ಆರ್ಡರ್ ಮಂತಿಂದ ಅಂಚಿನ ಆವಿಲ್ ಮಿಲ್ಕ್ ರೆಡಿ ಆತನು. ಕೊಡ್ತೇರು. ಮುದ್ದ ಮುದ್ದೆ ಅಂಚಿನ ಒಂಚೂರು ಪರಂದು ಪುರ ಗುದ್ದುದು ñೊಲಿ ñೊಲಿ ಆತನು. ಆತಂಡು. ಐಸ್ ಕ್ರೀಮ್ ಪಾಡ್ತಾರೆ ಐತ ಮಿತ್ತು ಬಾರಿ ಲಾಯ್ಕ್ ತೋಜೊಂದು ನೀತಾಗ ಅವತ್ತು ಪರಿಹಾರ ಉಂಡು. ಹ್ಞೂ. ಟೇಸ್ಟ್ ಮಂತ್. ಟೇಸ್ಟ್ ಮಂತ್ ಪನ್ಕ. ಹೌದು, ಟೇಸ್ಟ್ ಮಂತ್ ತುಲ್ಲೆ ಐಸ್ ಕ್ರೀಮ್ ತುಲೆ. ಎಸ್, ಮುದ್ದೆ ಮುದ್ದೆ ಐಸ್ ಕ್ರೀಮ್. ಪ್ಯಾಂಟಿಗೆ ಮೀನಿಗೆ ಗೊತ್ತಂಡೆ ಅಟ್ಟು ಕೊರ್ಪೈತೆ. ಬಾರಿ ಸೋಕ್ ಆತಂಡು. ನಿಕುಲ ತಿಂದುಪ್ಪಾರು ಇಂದು ಫುಡ್ ಆಗ್ತದೆ. ಆರು ಪನ್ಲೆಕ್ಕನೆ ಮಲಬಾರ್ ಕೇರಳದ ಕುಡ್ಲದ ಆಗ್ತದೆ ಮೋಸ್ಟ್ಲಿ ಮಲಬಾರ್. ಕೇರಳ ಅರ್ಧ ಬೈದಿನ ಫುಡ್ಡು. ನಮ್ಮ ಕೇರಳ ಸೈಡ್ ಸೈಡ್ ಉಳ್ಳಾಗ್ತದೆ ಅಂಚ ಮುಲ್ಪ ಅಲ್ತ ಫುಡ್ಲ ವರ್ಕ್ ಆಪುಂಡು. ಬಾರಿ ಶೋಕ್ ಆಪುಂಡು. ಇಂದು ಮೇಯ್ನ್ ಅದು ಸಜೆಸ್ಟ್ ಮಲ್ಪುನ ಜಿಮ್ ಪೋಪುನಕ್ಲೆ. ನಿಕ್. ಒಂಚೂರು bulk ಆಯಲ್ಲ. ಹೆಲ್ತ್ ಬಜಿಲ್ ಮಸ್ತ್ ಎಟ್ಟೆ ಆಯ್ತಾ? ಹ್ಞೂ, ಬಜಿಲ್ ಹೆಲ್ತ್ ಗೆಡ್ಡೆನೆ ಅವು ಇವತ್ತು. ಬಜಿಲ್ ಪಾರ್ಟ್ನರ್ ಆತರ ಗೌತಮ್ ಮಸ್ತ್ ಇಷ್ಟ. ಅತ್ತೆ ನಿಕ್ ನೀಯ ತಗೊಂಡು ಜಿಮ್ ಬೋನ ಪೂರ ಹೆಲ್ತ್ಗೆ ಬಾರಿ ಎಡ್ಡೆ ಅಂತ ಬಜಿಲ್. ಬಜಿಲ್ ಫುಲ್ ಮಜಾ ಆತಾ. ಹೌದು, ಎಸ್, ಆ್ಯಕ್ಚುಲಿ. ಬೊಕ್ಕ ಟೂಟಿ ಫ್ರೂಟ್ ಉಂಡು, ಪರ್ಂದು, ಬೊಕ್ಕ ಐಸ್ ಕ್ರೀಮ್, ರಾ ಮಿಲ್ಕ್, ಈ ಐಟಮ್ ಪೂರ ಸೇರ್ದಾನಾಗ ನಿಕ್ಲೆ ಒಂಜಿ ಜಿಮ್ ಪೋನಾಗ ಒಂಜಿ ಆಫ್ಟರ್ ವರ್ಕೌಟ್ ದಾಲ ಒಂಜಿ ಡಯಟ್ ಬೋರ್ಡ್ ಇತ್ತುಂಡ ನೇನೆ ಫಾಲೋ ಮಲ್ಪೊಲಿ. ಜಿಮ್. ಬೋಂದೇಲ್ bus stand exactly ತಾಗದೆ ಉಂಡು. ಉದಾಹರಣೆ Kings Kings hub. ಬೊಕ್ಕ ನೀರು ಶಾಪ್ ಮಲ್ತದ ಒಂದು ದುಂಬೆ ಇರಿಗೆ ಎಕ್ಸ್ಪೀರಿಯನ್ಸ್ ಇತ್ತರ ಅತ್ತ ಮೂಲ ಮಲ್ಪೆರ ಮಂದಿ ಕಲ್ತಿನ ಇರು? ಇದು ಎಂಕ್ ಕೇರಳ ಎಕ್ಸ್ಪೀರಿಯನ್ಸ್ ಇತ್ತು. ಕೇರಳಡ್ ದಾದಾಪುರ ಮಲ್ತ ಅಂತಾರೆ ಕೇರಳಡ್. ಅವಳು ಅದೇ ಕುಲ್ಕಿ ಸರ್ಬತ್ಲ ಅವಲ್ ಮಿಲ್ಕ್ ಇದೆ ಜಾಸ್ತಿ, ಅವಲ್ ಮಿಲ್ಕ್. ಜಾಸ್ತಿ ಆವಿಲ್ ಮಿಲ್ಕ್ ಬೊಕ ಕುಲ್ಕಿ ಸರ್ಬತ್. ಇರಪ್ಪಾಗ ಒಂಜಿ ಎಕ್ಸಾಕ್ಟ್ಲಿ ತೂಯಿನ ಮಟ್ಟಿಗೆ ಎಂಕುಲು ಆವಿಲ್ ಮಿಲ್ಕ್ ಸ್ಪೆಷಲಿಸ್ಟ್ ಬನೋಲಿ. ಅದೇ ಇಂಚ ಬಿಸ್ನೆಸ್ ಕುಡ್ಲಡ್ ಎಡ್ಡೆ ಉಂಡ ಅತ್ತ ಅವ್ಲು ಎಡ್ಡೆ ಎತ್ತನ ಕೇರಳಡ್? ಅವಳು ಬಯ್ಯಾನಾಗ ಬರ್ತದೆ. ಅವಳು ಕಾಂಡ್ ಹಿಡಿದು ಹೋಗ್ತಲ್ಲ ತಿಂದ. ಬರ್ಪೆ. ಸ್ಟ್ಯಾಂಡ್ ಮಲ್ಪುವೆ. ಅವ್ರು ಕಾಂಡಿನೇ ತಿನ್ಪೇರು, ನಮ್ಮ ಮೂಲ ಬೈಯಾಡ್ ತಿನ್ಪೇರು ಪಂಡ ವೆದರ್ದ ಮಿತ್ತ ಡಿಪೆಂಡ್ ಆಪುಂಡು ಅದೇ. ಇಂಚ ಮಾತ ಅಪಗ ನಮ್ಮ ಈ ಉಂದ್ಲ ಸೇಲ್ ಉಂಡತೆ ಎಡ್ಡೆ ನಮ್ಮ ಕುಕ್ಕು ಬೊಕ್ಕ ನೀರು. Pineapple. ಅದೇ. ಕುಕ್ಕುಲ ಉಂಡು. ಕುಕ್ಕುಲ ಉಂಡು, ನೆಲ್ಲಿಕಾಯಿಲ ಉಂಡು. ನೆಲ್ಲಿಕಾಯಿಲ ಉಂಡು. ತೂಕ ನೆಲ್ಲಿ ಒಂಜಿ ಕೊರ್ಲೆ, ಟೇಸ್ಟ್ ಮಲ್ಪುಗೆ ಎಂಚ ಉಂಡು. ಎಸ್, ನಿಕ್ ನೆಲ್ಲಿಕಾಯಿ ಇಜ್ಜಿಯಾ? ಈ ಐನೇತಿ ನೋಡು, ನಿಕ್ ನೆಲ್ಲಿಕಾಯಿ ಕ್ಯಾನ್ಸಲ್. ಕಾಯಿ ಮುಂಚಿ ಪೂರ ಬಾರ್ದಾರ, ಕಾಯಿ ಮುಂಚಿಲ್ಲ ಮಾರುವಾರ? ಹಾ? ನೆಲ್ಲಿಕಾಯಿ ದೊಟ್ಟಿಗೆ ಅಲ್ಲಿ ಕಾಯಿ ಮುಂಚಿ. ಕಾಯಿ ಮುಂಚುಲ ತಿನ್ನುವೆರು. ಅದೇ ಎಂಗ್ಲೆ ಬರ್ಚಿ, ಎಂಗ್ಲೆ ಬರ್ಚಿ ಯಬ್ಬಾ ಬಂಜೂರಿ. ಬೊಕ್ಕ ಗೌತಗ್ ಪೂರ ಕಾಯಿ ಮುಂಚಿ ಕೊರ ಬಲ್ಲಿ ಮ್ಯಾಗ ಗ್ಯಾಸ್ಟ್ರಿಕ್. ಪೈನಾಪಲ್ ಒಂಜಿ ಪೈನಾಪಲ್ ಪಾಡ್ಲೆ, ಟೇಸ್ಟ್ ಮನ್ಪುಗಂಚೆ. ಗೌತು ನೆಲ್ಲಿಕಾಯಿ ದಾಯಿಗಂದು ಮಂಡ ಕುಜಲ್ ತಾಲೂನೆಕ್ ಭಾರಿ ಎಡ್ಡೆ, ಐಕೋಸ್ಕರ ಬೋರ್ಡ್ ಒಂದು ಪಂತೆ. ಒಂಜಿ ಬೇಜಾರ್ದ ಇರ್ಪಿನ ಆಯ್ ನೆಲ್ಲಿಕಾಯಿ ತಿಂದು ಕುಜಲ್ ಬರ್ಪಿನ ಅಂಡ ಬರಡ್. ಇಂಚಿನ ಶಾಪ್ ಪೂರ ಬತ್ತು ನಿಕ್ಲೆಗ್ ಉಪ್ಪುಡು ಬಾರ್ದಿನ ನೆಲ್ಲಿಕಾಯಿ, ಕುಕ್ಕು, ಪೈನಾಪಲ್ ಅಪರೂಪಗಳ ಟೇಸ್ಟ್ ಮಲ್ಪೊಡು. ನೆಲ್ಲಿಕಾಯಿ ತಿಂದ ಕುಜಲ್ ಉದುರುನ ಕಮ್ಮಿ ಆಪುಂಡು ಪನ್ಪೇರು ಅದ. ನೆಲ್ಲಿಕಾಯಿ ಟೇಸ್ಟ್. ನೆಲ್ಲಿಕಾಯಿ ಬೇಯ್ಪತ್ ಬರ್ತಾರೆ ಅಂದ್ ಮೆತ್ತನೆ ಉಂಡು. ಆ ಉಂದು ನಮ್ಮ ಕಷ್ಟ ಒಂದು ಕೆಲವು ತಕ್ಲೆ ಪುಳಿ ಉಪ್ಪು ಪೂರ ತಿನ್ಪನಕ್ಲೆ ಮಸ್ತ್ ಇಷ್ಟ ಆಪುಂಡು. ಪೈನಾಪಲ್ ತಿನ್ನಿ ಫ್ಯಾನ್ ಅಪ್ಪ. ಉಪ್ಪು ತಿಂದ ಪ್ಯಾನೆ. ಯಾನ್ಲ ಪದ್ದುಲೆನಿ ಕಿಂಗ್ಸ್ ಹಬ್ಬ ಬತ್ತ. ಕಿಂಗ್ಸ್ ಬತ್ತದ ಅಂಡ್ ಆಲ್ರೆಡಿ ನಮ್ಮ ಆವಿಲ್ ಮಿಲ್ಕ್ ಬರ್ತಾಂಡ್ ಅಂಚೆನೆ ಒಂಜಿ ಪೀಸ್ ಕುಕ್ಕು, ನೆಲ್ಲಿಕಾಯಿ ಬೊಕ್ಕ ಪೈನಾಪಲ್. ಹಾಂ, ಪೈನಾಪಲ್ ಅತ್ತೆ ಟೇಸ್ಟ್ ಮಲ್ತಾಂಡು ಸೂಪರ್. ಸೋಕಿತ್ತು. ಎಡ್ಡೆ. ನಮ್ಮ ಸಜೆಸ್ಟ್ ಮಾಡ್ತ ಪನ್ಪ ಈ ಪ್ಲೇಸ್ ಬರೋಲಿ, ಟೇಸ್ಟ್ ಪೂರ ಸಖತ್ ಆತನು. ಸಾದಿಡು ಪೋನ ಬಂದಾಗ ಹೊರ ಮಸ್ತ್ ಸೆಕೆ ಅಂಡ ಚಿಲ್ಡ್ ಬೋರ್ಡ್ ಮಿತ್ತೋಜುನ್ ಕಿಂಗ್ಸ್ ಕಿಂಗ್ಸ್ ಹಬ್. ಹಬ್. ಎಂಕುಲ್ ಟೇಸ್ಟ್ ಮಂತ್ಲಗನೆ ನಿಕ್ಕುಲ್ಲ ಬಲೆ. ಬಲೆ. ಟೇಸ್ಟ್ ಮಲ್ಪಲೆ. ಕರೆಕ್ಟ್ ಬೋಂದೆಲ್ ಜಂಕ್ಷನ್ the ಬರಿಟು ಮಸ್ತ್ ಫೇಮಸ್ ಪ್ಲೇಸ್ ಲಾ. ಸೊ ವಿಡಿಯೋ ತೂಯಿನಕ್ಕೆ ಸೊಲ್ಮೆಲ್ ಸಂದ ಒಂದು ನಮ್ಮ ಬೋಂದೆಲ್ ಸೈನಿಂಗ್ ಆಫ್ ಕರಂದುಲ್ಲ. See you next time.